ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 22/1/25 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕುಲೆ ಇಂದು ಅನಾದಿ ಮಲ್ತದ ಮಲ್ತಿನಂಚಿನ ನಾಟಕವಾದುಂಡು ಇಂದು ಮಸ್ತ್ ಎಡ್ಡೆ ಮಲ್ತದುಂಡು. ಇಂದಿತ ಭೂತ ಭವಿಷ್ಯತ್ ಪೊಕ್ಕ ವರ್ತಮಾನನು ನಿಕ್ಲು ಜೋಕುಲೆ ಎಡ್ಡೆ ತಿರಿಯೊಂದರು. ಪ್ರಶ್ನೆ: ವ ಆಕರ್ಷಣೆದ ಆಧಾರದ ಮಿತ್ತು ಮಾತ ಆತ್ಮಲು ನಿಖಲ್ನ ಕೈತಲ ಆಕರ್ಷಿತ ಒಂದು ಬರ್ಪೇರು. ಉತ್ತರ: ಪವಿತ್ರತೆ ಬೊಕ್ಕ ಯೋಗದ ಆಧಾರದ ಮಿತ್ತು ಇಂದಿರದೆ ನಿಖಲ್ನ ವೃದ್ಧಿಯ ಒಂದು ಪೋಪುನು. ದುಂಬು ಪೊಯ್ಲೆಕನೆ ಬಾಬನ ಮಸ್ತ್ ಬೇಗ ತೆರಿಯುನರು. ಈ ತೊಂಜಿ ಜನ ಆಸ್ತಿನು ದೆತೊನೊಂದುರ್ಲಿರು ಪನ್ಪುನೆನು ತೂದು ಮಸ್ತ್ ಜನ ಬರ್ಪೇರು. ಏತು ತಡ ಅಪುಂಡು ಆತು ನಿಕ್ಲೆಡ ಆಕರ್ಷಣೆ ಒಂದು ಪೋಪುನು. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಇಂದೆನು ತೆರಿಯೊಂದೇರು. ಎಂಕುಲು ಆತ್ಮಲು ಪರಮಧಾಮಡ್ದು ಬರ್ಪ ಇಂದು ಬುದ್ಧಿ ಉಂಡತ್ತೆ. ಏಪ ಮಾತ ಆತ್ಮಲು ಇಡೆಗ್ ಬತ್ತದು ಬುಡ್ಪೆರೋ ನನ್ನ ಕೆಲವೆರೆ ಉಪ್ಪೇರು ಅಪಗ ಬಾಬಾ ಬರ್ಪೇರು. ಇತೆ ನಿಗುಲು ಜೋಕುಲು ಎರೆಗಾಂಡಲ ತೆರಿಪವನ ಮಸ್ತ್ ಸಹಜವಾದುಂಡು. ದೂರ ದೇಶಡುಪ್ಪುನ ಬಾಬಾ ಮಾತೆರ್ದಲ ಕಡೆಟ್ಟು ಬರ್ಪೇರು. ಪರಮಧಾಮಡು ನನ್ನ ಕೆಲವು ಆತ್ಮಲೇ ಉಪ್ಪೇರು. ಇಡೆ ಮುಟ್ಟಗಲ ವೃದ್ಧಿಯ ಒಂದು ಪುಣತೆ. ಇಂದು ಸಹ ನಿಗುಲಿಗೆ ತೇರಿದ್ದುಂಡು ಬಾಬನು ಏರ್ಲ ತೆರಿಯೊಂದಿಜೇರು. ಐದವರ ಆರ್ನ ರಚನೆದ ಆದಿ ಮಧ್ಯ ಅಂತ್ಯನು ಎಂಚ ತೆರಿಯುನುವೆರು. ಇಂದು ಬೇಹದ್ದುದ ನಾಟಕ ಆದುಂಡತ್ತೆ. ಐದವರ ನಾಟಕದ ಪಾತ್ರಧಾರಿಲೆಗು ಇಂದು ತೆರಿದುಪ್ಪುಂಡು. ಎಂಚ ಆ ನಾಟಕದ ಪಾತ್ರಧಾರಿಲೆಗುಲ ಸಹ ಇಂಚಿನಕಲಿಗೆ ಇಂಚಿನ ಪಾತ್ರ ತಿಕ್ಕುದುಂಡು ಬಂದು ತೆರಿದುಪ್ಪುಂಡು. ಓವು ಕಳೆದು ಪೋಪುಂಡು. ಐನೇ ಐದು ಬೊಕ್ಕ ಎಲ್ಲಿಯ ನಾಟಕ ಆದು ಮಲ್ಪೇರು. ಭವಿಷ್ಯದಂತೂ ನಾಟಕನು ರಚನೆ ಮಲ್ಪೆರೆ ಸಾಧ್ಯಜ್ಜಿ. ಓ ಕಳೆದು ಪೋಂಡು ಐನು ದೆತೊಂದು ಬೊಕ್ಕ ಬೇತೆ ಕಥೆಗಳೆಲ್ಲ ರಚನೆ ಮಲ್ತದು ನಾಟಕನು ಗೊಬ್ಬೇರು. ಕೂಡ ಐನೇ ಮಾತೆರೆಗ್ಲ ತೊಜಿಪೇರು. ಭವಿಷ್ಯದಂತೂ ಏರ್ಲ ಸಹ ತೆರಿಯೊಂದಿಜೇರು. ಇತ್ತೆ ನಿಕುಲು ತೆರಿಯೊಂದರು ಬಾಬಾ ಬೈದೆರು ಸ್ಥಾಪನೆಲ ಒಂದುಂಡು. ಎಂಕುಲು ಆಸ್ತಿನ ದೆತೊನೊಂದುಲ್ಲ ಏರೇರು ಬರೊಂದು ಉಪ್ಪೇರು ಅಕ್ಲಿಗ್ ಎಂಕುಲು ದೇವಿ ದೇವತಾ ಪದವಿನ ಪಡೆಪುನ ಮಾರ್ಗವನ್ನು ತೆರಿಪವ. ಈ ದೇವತೆಲು ಈತು ಶ್ರೇಷ್ಠರು ಎಂಚಾಯರು ಇಂದು ಸಹ ಏರಿಗ್ಲ ತೆರೆದಿಜಿ. ವಾಸ್ತವಡು ಆದಿ ಸನಾತನ ಧರ್ಮ ದೇವಿ ದೇವತಾ ಧರ್ಮನೇ ಆದುಂಡು. ತಮ್ಮ ಧರ್ಮನೇ ಮರೆತು ಪೋಪುನಿರ್ತವರ ಎಂಕ್ಲೆಗಾದು ಮಾತ ಧರ್ಮಲು ಒಜ್ಜೆ ಪಂದು ಪಣದು ಬಿಡ್ಪೇರು. ಇತ್ತೆ ಎಂಕ್ಲೆಗ್ ಬಾಬಾ ಓದವೇರು ಪಂದು ಜೋಕುಲೆಗ್ ತೆರಿದುಂಡು ಬಾಬನ ಆದೇಶರ್ದೆ ಚಿತ್ರ ಇಂಚಿನೇನು ಮಲ್ಪಾಡಾಪುಂಡು. ಬಾಬಾ ದಿವ್ಯ ದೃಷ್ಟಿರ್ದು ಚಿತ್ರನು ಬರೆಪೊಂದುರ್ಲೇರು. ಕೆಲವರು ತಮ್ಮ ಬುದ್ಧಿರ್ದು ರಚನೆ ಮಲ್ಪೇರು. ಜೋಕುಲೆಗ್ ನಲ್ಲ ಇಂದೆಲ್ಲ ಸಹ ತೆರಿಪಾಡಾಪುನು. ಅವಶ್ಯವಾದ ಇಂದೇನು ಬರಲಿ ಪಾತ್ರಧಾರಿಲಂತೂ ಉರ್ಲೇರು. ಅಂಡ ರಚಯಿತ ಬೊಕ್ಕ ನಿರ್ದೇಶಕನಂತೂ ಏರ್ಲ ತಿರಿಯೊಂದಿಜೇರು. ಬಾಬಾ ಇತ್ತೆ ಹೊಸ ಧರ್ಮದ ಸ್ಥಾಪನೆ ಮಲ್ತೊಂದುರ್ಲೇರು. ಪರತ್ತೆರ್ದು ಹೊಸ ಪ್ರಪಂಚ ಆಯರಂಡು ಇಂದು ಸಹ ಬುದ್ಧಿಡುಪ್ಪುಂಡು. ಬಾಬಾ ಪರತ್ತು ಪ್ರಪಂಚಡೆ ಬತ್ತದು ನಿಕ್ಲೆನು ಬ್ರಾಹ್ಮಣೆ ಅದು ಮಲ್ಪೇರು. ಬ್ರಾಹ್ಮಣರೇ ಐದು ಒಕ್ಕ ದೇವತೆ ಆಪೇರು. ಯುಕ್ತಿನು ತೂದು ಏತು ಎಡ್ಡೆ ಅದುಂಡು. ಭಲೆ ಇಂದು ಅನಾದಿ ಮಲ್ತದು ಮಲ್ತಿನ ನಾಟಕವಾದುಂಡ ಅಂಡ ಇಂದು ಮಸ್ತ್ ಎಡ್ಡೆ ಅದು ಮಲ್ತದುಂಡು. ಯಾನು ನಿಕ್ಲೆಗ್ ಪ್ರತಿನಿತ್ಯಲ ಮಸ್ತ್ ಗುಹ್ಯ ಪಾತಿರುಂಡು ತೆರಿಪೊಂದು ಉಪ್ಪೆ. ಏಪ ವಿನಾಶ ಸುರು ಆಪುಂಡು ಅಪಗ ನಿಕುಲು ಜೋಕುಲೆಗ್ ಭೂತ ಕಾಳದ ಮಾತ ಚರಿತ್ರೆ ಅರ್ಥ ಆದೊಪ್ಪುಂಡು. ಐದು ಬೊಕ್ಕ ಸತ್ಯಗೊಟ್ಟು ಪೋನಗ ಭೂತ ಕಾಳದ ಚರಿತ್ರೆ ಎಂಚಿನಾಳು ನೆನಪುಪ್ಪುಜಿ. ಪ್ರತ್ಯಕ್ಷಡು ಪಾತ್ರನ ಅಭಿನಯ ಮಲ್ತೊಂದುಪ್ಪರು. ಭೂತ ಕಾಳದೆನು ಏರಿಗ ತೆರಿಪವರು. ಈ ಲಕ್ಷ್ಮೀನಾರಾಯಣರು ಭೂತ ಕಾಳದ ಚರಿತ್ರೆನ ತೆರಿಯೊಂದಿನ ಇಜ್ಜಿ. ನಿಖಲ ಬುದ್ಧಿಡು ಎಂಚ ವಿನಾಶ ಆಪುಂಡು, ಎಂಚ ರಾಜ್ಯ ಸ್ಥಾಪನೆ ಆಪುಂಡು, ಎಂಚ ಮಹಲ್ನು ಮಲ್ಪೇರು. ಮುಲ್ಪ ಭೂತ ಭವಿಷ್ಯತ್ ವರ್ತಮಾನ ಸಮಯದ ಸಂಪೂರ್ಣ ಜ್ಞಾನ ಉಂಡು. ಆಪುನಂತೂ ಖಂಡಿತ ಅತ್ತೆ ಸ್ವರ್ಗದ ದೃಶ್ಯಲ ಬೇತೆಯಾದುಂಡು. ಎಂಚೆಂಚ ಪಾತ್ರನ ಅಭಿನಯ ಮಲ್ತೊಂದುಪ್ಪೇರು. ಅಂಚನೆ ಮಾತಲ ತೆರಿಯೊಂದು ಪೋಪುಂಡು. ಇದಕ್ಕೆ ನಿರಪರಾಧಿನ ಕೊಳೆತ ಗೊಬ್ಬು ಪಂದು ಲೆಪ್ಪೊಡಾಪುಂಡು. ಭೂಕಂಪ ಆಪುಂಡು ಪಂದಿತ್ತಂಡ ತೊಂಜಿ ನಷ್ಟ ಆದುಪ್ಪುಂಡು. ಬಾಂಬುಲೆನು ದಕ್ವೇರು. ಇಂದು ವ್ಯರ್ಥ ಅಪರಾಧ ಆಂಡತ್ತೆ. ಏರ್ಲ ಎಂಚಿನಲ ಮಲ್ಪುಜೇರು. ಏರು ವಿಶಾಲ ಬುದ್ಧಿ ದಕ್ಲುಲ್ಲೆರೋ ಅಕ್ಲ ವಿನಾಶಲ ಅವಶ್ಯವಾದ ಆದಿತ್ತಂಡು ಲಡೈ ನಡತದಿತ್ತಂಡು ಪನ್ಪುನೆನು ತೆರಿಯೋಣರು. ಇಂಚಿನ ಗೊಬ್ಬುಲ ಸಹ ಗೊಬ್ಬೇರು. ಇಂದೇನು ತೆರಿಯೋನಕ್ಲ ಕೂಡ ಕೆಲವೊಂಜಿ ಸಮಯಡು ಕೆಲವೆರ್ನ ಬುದ್ಧಿಡು ಇಂದು ಗೊತ್ತಾಪುಂಡು. ನಿಕುಲಂತೂ ಪ್ರತ್ಯಕ್ಷಡುಲ್ಲರು. ನಿಕುಲು ಆ ರಾಜಧಾನಿದ ಮಾಲಿಕೆರ್ಲಾಪರು. ನಿಕುಲಿಗೆ ತೆರಿದಿನ ಹೊಸ ಪ್ರಪಂಚಡು ಅವಶ್ಯವಾದ ಒಪ್ಪೋಡಾಪುನು. ಏರು ಬ್ರಾಹ್ಮಣ ಆದುಪ್ಪೇರು. ಬ್ರಾಹ್ಮಣ ಮೂಲಕ ತನ್ನ ಬ್ರಹ್ಮಕುಮಾರ ಕುಮಾರಿಯರ್ನ ಮೂಲಕ ಜ್ಞಾನನು ದೆತೊನುವೆರು. ಅಕುಲು ಸತ್ಯಗೊಟ್ಟು ಬತ್ತು ಬಿಡ್ಪೇರು. ಉಪ್ಪುನಂತೂ ತಮ್ಮ ಗೃಹಸ್ಥೊಡೆ ಆಂಡ ಇಂದೇನು ತೆರಿಯುನೊಡಾಪುನು.
ಸೇವಾ ಕೇಂದ್ರೋಡು ಮಸ್ತ್ ಜನ ಬರ್ಪೆರು. ಈ ತುಂಜಿ ಜನ ಕೆಲವೊಂದ್ಸರಿ ನೆನಪುಡು ಪುಜಿರು. ತುಂಜಿ ಬ್ರಾಹ್ಮಣರುಳ್ಳೇರು ವೃದ್ಧಿ ಆ ಒಂದು ಅಸಂಖ್ಯಾತ ಜನ ಆದು ಬಿಡುಪೇರು. ಅಪಗ ನಿಖರವೈನ ಲೆಕ್ಕನು ತೆಪ್ಪರೆ ಆಪುಜಿ ನಿಖರವಾದ ಎಂಕಲ್ನ ಪ್ರಜೆಕುಲು ಏತು ಜನ ಉಪ್ಪಿರು ಪಂದು ರಾಜ್ಯಗ್ ತೆರಿದುಪ್ಪುಂಡೆ. ಭಲೆ ಜನಗಣತಿ ಮಲ್ಪೇರು ಆಂಡಲು ಸಹ ಎನಿಕೆಡು ಅಂತರವಾದ ಬಿಡುಪುಣತ್ತೆ. ಇತ್ತೆ ನಿಗುಲು ವಿದ್ಯಾರ್ಥಿಗಳು ಮುಕ್ಕುಲು ವಿದ್ಯಾರ್ಥಿ ಆದುಲ್ಲಿರು ಅಂಡ ಮಾತ ಸಹೋದರರ್ಲ ಸಹ ಒರಿ ಬಾಬನೆ ನೆನಪು ಮಲ್ಪಡಾಪಂಡು. ಎಲ್ಲಿಯ ಜೋಕ್ಲಿ ಇತ್ತೆರಡ ಅಕಲಿಗ್ಲ ಸಹ ಬಾಬಾ ಬಾಬಾ ಪಂದು ಪನ್ಲೆ ಪನ್ಪುನೇನು ಕರ್ಪದು ಕೊರಡು ಇದೆಲ್ಲ ಸಹ ನಿಕುಲು ತೆರಿಯುವಂದರು ದುಂಬು ಪೊಯ್ಲೆಕನೆ ಬಾಬನು ಮಸ್ತ್ ಬೇಗನೆ ತೆರಿಯುನೇರು. ಈತು ಜನ ಬಾಬರ್ದ ಆಸ್ತಿನು ದೆತೊನೊಂದುಲ್ಲಿರು ಪನ್ಪುನೇನು ತೂನಗ ಮಸ್ತ್ ಜನ ಬರೊಂದು ಪೋಯ್ರು. ಏತು ತಡ ಆಪುಂಡು ಆತು ನಿಕುಲೆಡ ಆಕರ್ಷಣೆ ಆವೊಂದು ಉಪ್ಪುಂಡು ಪವಿತ್ರ ಆಪುನೇರ್ದವರ ಆಕರ್ಷಣೆ ಆಪುಂಡು. ಏತು ಯೋಗಡು ಪುರೋ ಆತು ನಿಕುಲೆಡ ತೇಜಸ್ಸು ಉಪ್ಪುಂಡು ಅಪಗ ಬೇತಕ್ಲೆಲ್ಲ ಸಹ ಬಾಬನ ಕಡೆ ಸೆಲೆವೇರು. ಬಾಬರ ಸಹ ಸೆಲೆವೇರತ್ತೆ ಮಸ್ತ್ ವೃದ್ಧಿ ಆವೊಂದು ಉಪ್ಪುಂಡು. ಐಕಾದ ಯುಕ್ತಿನು ಸಹ ರಚನೆ ಮಲ್ಪೊಡಾಪುಂಡು. ಗೀತೆದ ಭಗವಂತೆ ಏರು ಕೃಷ್ಣನು ನೆನಪು ಮಲ್ಪುನವು ಮಸ್ತ್ ಸಹಜವಾದುಂಡು. ಕೃಷ್ಣ ಸಾಕಾರ ರೂಪುಡುಲ್ಲೇ ಅಂಡ ನಿರಾಕಾರ ಬಾಬಾ ತೆರಿಪವರು ಏನನ್ನು ಒರಿಯನ ನೆನಪು ಮಲ್ಪುಲು ಈ ಪಾತೆರದ ಮಿತ್ತು ಮಾತಲ ಆಧಾರಿತವಾದುಂಡು. ಆಯ್ನಿರ್ದವರ ಬಾಬಾ ತೆರಿಪದಿರು ಈ ಪಾತೆರನು ಮಾತೆರದಲ ಬರೆಪ ಒಂದು ಪೋಲೆ ಮಾತೆರ್ನಲ ಅಭಿಪ್ರಾಯದ ಮಲ್ಲ ಮಲ್ಲ ಲೀಸ್ಟನ್ನು ಮಲ್ಪುನಗ ಮನುಷ್ಯರಿಗಿಂದಿರ್ದು ತೆರಿಯುಂಡು. ನಿಕುಲು ಬ್ರಾಹ್ಮಣರು ಏಪ ಪಕ್ಕ ನಿಶ್ಚಯ ಬುದ್ಧಿದಕ್ಲಾದು ಉಪ್ಪೆರೋ ಅಪಗ ವೃಕ್ಷಲ ವೃದ್ಧಿನು ಪಡೆಯುಂದುಪ್ಪುಂಡು. ಮಾಯದ ಬಿರುಗಾಳಿಲ ಸಹ ಅಂತ್ಯ ಮುಟ್ಟಲ ನಡತುಂದುಪ್ಪುಂಡು. ವಿಜಯ ಮಾಲೆನು ಪಡೆಯರು ಬಂದಿತ್ತಂಡ ಕೂಡ ಪುರುಷಾರ್ಥಲ ಮಲ್ಪೊಡು ಬಂದೆಜ್ಜಿ ಮಾಯಲ ಉಪ್ಪುಜೆ ಅಂಡ ನೆನಪುಡೆ ಮಸ್ತ್ ಜನ ಸೋಪಿರು. ನಿಕುಲು ಯೋಗುಡು ಏತು ಶಕ್ತಿಶಾಲಿ ಅದು ಪುರೋ ಆತು ಮಾಯದ್ದು ಸೋಪುಜರು. ಇತ್ತೆ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು ಜೋಕುಲೆಗಿ ನಿಶ್ಚಯಲ ಉಂಡು. ಎಂಕಲ್ನ ರಾಜಧಾನಿ ಉಪ್ಪು ನಾವು 5 ಬೊಕ್ಕ ಎಂಕುಲು ವಜ್ರ ರತ್ನನು ಒಲ್ಪೊರ್ದು ಕನಪ ಗಣಿಕುಲು ಒಲ್ಪೊರ್ದು ಬರ್ಪುಂಡು. ಇನ್ನು ಮಾತಲ ಸುರುಕುಲ ಸಹ ಇತ್ತುಂಡತ್ತೆ. ಇಂದೆಟ್ಟು ತಬ್ಬಿಬ್ಬಾಪನ ಪಾತೆರನು ಇಜ್ಜಿ ಎಂಚಿನ ಆವಡ ಐನು ಪ್ರತ್ಯಕ್ಷಡು ತೂಪರು ಸ್ವರ್ಗ ಅಂತೂ ಖಂಡಿತ ಸ್ಥಾಪನೆ ಆಪುಂಡು. ಏರು ಎಡ್ಡೆ ಓದುವೆರು ಅಕ್ಲಿಗೆ ಆನು ಪೋದು ಭವಿಷ್ಯಡು ರಾಜಕುಮಾರ ಆಪೆ ಪನ್ಪೆರು. ವಜ್ರ ವೈಡೂರ್ಯದ ಮಹಲ್ ಉಪ್ಪುಂಡು ಪಂದು ನಿಶ್ಚಯ ಉಪ್ಪುಂಡು. ಈ ನಿಶ್ಚಯಲ ಸಹ ಸೇವಾಧಾರಿ ಜೋಕ್ಲೆಗೆ ಉಪ್ಪುಂಡು. ಏರು ಕಡಿಮೆ ಪದವಿನ ಪಡೆಯುಪುನಕುಲು ಆದುಲ್ಲೆರು ಅಕ್ಲೆಗೆ ಎಂಕುಲು ಸತ್ಯಯುಗುಟು ಎಂಚ ಮಹಲ್ನು ನಿರ್ಮಾಣ ಮಲ್ಪ ಪನ್ಪುನ ವಿಚಾರಲ ಸಹ ಬರ್ಪುಜಿ. ಏರು ಮಸ್ತ್ ಸೇವೆ ಮಲ್ಪೆರು ಅಕುಲೆ ಮಹಲ್ದು ಹೋದು ಉಪ್ಪಿರತ್ತೆ. ದಾಸ ದಾಸಿಯರಂತೂ ತಯಾರಾದ ಉಪ್ಪುನಕುಲು ಸಹಜವಾದ ತಿಕ್ಬೇರು. ಸೇವಾಧಾರಿ ಜೋಕುಲೆಗೆ ಇಂಚಿನ ವಿಚಾರಲು ಬರೊಂದುಪ್ಪುಂಡು. ಜೋಕುಲು ಸಹ ತೆರೆಯೊಂದೇರು ಏರೇರು ಎಡ್ಡೆ ಸೇವೆ ಮಲ್ಪುನಕುಲು ಆದುಲ್ಲೆರು ಎಂಕುಲು ಪುರುಷಾರ್ಥ ಮಲ್ಪಂದೆತ್ತಂಡ ವಿದ್ಯಾವಂತರ್ನ ಎದುರು ಪೋದು ತಲೆಬಗ್ಗವಿರು. ಎಂಚ ಈ ಬ್ರಹ್ಮ ಪಾಪ ಉಳ್ಳೆರು ಬೇರೆಗೆ ವಿಚಾರ ಉಪ್ಪುಂಡತ್ತೆ. ಪ್ರಾಯದ ಅಕುಲು ಬೊಕ್ಕ ಜೋಕುಲು ಸಮಾನ ಆದು ಬುಡ್ಪೆರು. ಆಯ್ನಿರ್ದವರ ಮೊಕುಲ್ನ ಚಟುವಟಿಕೆಲ್ಲ ಸಹ ಬಾಲ್ಯದ ತರಹ ಉಂಡು ಪಂಡ ಜೋಕುಲಟಿಗೆದ ತರ ಉಪ್ಪುಂಡು. ಬಾಬಂತೂ ಒಂಜಿ ಚಟುವಟಿಕೆಯಾದುಂಡು. ಜೋಕುಲೆಗೆ ಓದವನವು ಕಲ್ಪವನವು ವಿಜಯ ಮಾಲ್ಯದ ಮನಿ ಆವಡು ಪಂದಿತ್ತಂಡ ಮಸ್ತ್ ಪುರುಷಾರ್ಥ ಬೋಡು ಮಸ್ತ್ ಮಧುರ ಆವಡು ಶ್ರೀಮಂತ ಲೆಕ್ಕ ನಡಪುನಗನೆ ಶ್ರೇಷ್ಠ ಆಪರು ಇಂದು ತಿಳುವಳಿಕೆದ ಪಾತೆರ ಆದುಂಡತೆ. ಬಾಬಾ ತೀರಿಪವರು ಎಂಕುಲು ಎಂಚಿನ ತೆರಿಪವನೋ ಆಯ್ತ ಮಿತ್ತು ಮನನ ಮಲ್ಪುಲೆ ದುಂಬು ಪೋಯ್ಲಕನೆ ನಲ್ಲಣಿಕ್ಲೆಗ್ ಸಾಕ್ಷಾತ್ಕಾರ ಆಪುಂಡು. ಕೈತಲ್ನು ಮುಟ್ಟುವರು ಪಂದಿತ್ತಂಡ ಮಾತಲ ಸ್ಮೃತಿಗೆ ಬರೊಂದುಪ್ಪುಂಡು. ಎಂಕಲ್ನ ರಾಜಧಾನಿಯದು ಬತ್ತದು 5,000 ವರ್ಷ ಆಂಡು 84 ಜನ್ಮದ ಚಕ್ರನು ತಿರುಗುದು ಬೈದ ಎಂಚ ವಾಸ್ಕೋಡಿಗಾಮ ಇಡೀ ವಿಶ್ವನು ತಿರುಗಿ ಬಂದು ಪನ್ಪೇರತ್ತೆ. ನಿಕುಲಂತೂ ಈ ವಿಶ್ವಡು 84 ಜನ್ಮದ ಚಕ್ರವನ್ನು ತಿರುಗಿದರು. ಆ ವಾಸ್ಕೋಡಿಗಾಮ ಒರಿಯೇ ಪೊಯೆ ಅಂಚನೆ ಮುಕುಲ ಸಹ ಒರಿಯೇ ಆದುಲ್ಲೆರು. ಆ ಬಾಬಾ ನಿಕುಲೆಗ್ 84 ಜನ್ಮದ ರಹಸ್ಯವನ್ನು ತೆರಿಪವರು ರಾಜಧಾನಿ ನಡಪುಂಡು. ಆಯ್ನಿರ್ದವರ ನಿಕುಲೆನು ತೂವನೊಡು ಏನಡ ಹೂವೆ ದೇಹಾಭಿಮಾನಜ್ಜೆ ಉಲ್ಪಲ ಮೂರ್ಛಿತಾದುಪ್ಪು ಜತೆ ಕೋಪ ಮಲ್ತೊಂದು ಜತೆ ನಿಕುಲು ಯೋಗ ಬಲೊಟ್ಟು ಇತ್ತದು ಶಿವಬಾಬನ ನೆನಪು ಮಲ್ತೊಂದು ಇತ್ತಿನ ಅಂಡ ನಿಕುಲೆಗೆ ಹೂವೆ ಪೆಟ್ಟು ಬೂರ ಸಾಧ್ಯ ಇಜ್ಜಿ ಯೋಗ ಬಲನೆ ಸುರಕ್ಷಾ ಕವಚ ಆದುಂಡು. ಏರಿ ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಆದುಪ್ಪುಜಿ ಒಂಜು ವೇಳೆ ರಾಂಡಲ ಪೆಟ್ಟು ತಿನ್ಪೇರು ಪಂದಿತ್ತಂಡ ಅವಶ್ಯವಾದ ದೇಹಾಭಿಮಾನ ಉಂಡು. ದೇಹಿ ಅಭಿಮಾನಿಲೆಗೆ ಏರ್ಲ ಪೆಟ್ಟುಗೊರ ಸಾಧ್ಯ ಇಜ್ಜಿ ಅಕಲ್ನನೆ ತಪ್ಪುಂಡು. ಬುದ್ಧಿಲ ಸಹ ಇಂಚ ಪನ್ಪುಂಡು. ಆತ್ಮಾಭಿಮಾನಿಲೆಗೆ ಏರ್ಲ ಎಂಚಿನಲ ಸಹ ಮಲ್ಪೆರ ಸಾಧ್ಯ ಇಜ್ಜಿ ಐನಿರ್ದವರ ಆತ್ಮಾಭಿಮಾನಿ ಆಪುನ ಪ್ರಯತ್ನ ಮಲ್ಪೊಡಾಪುಂಡು. ಮಾತೆರೆಗ್ಲ ಸಂದೇಶನು ಕೊರಡಾಪುಂಡು. ಭಗವಾನ್ ವಾಚ ಮನ್ಮನಾಭವ ವಾ ಭಗವಂತೆ ಇನ್ನೆಲ್ಲ ಸಹ ನಿಕುಲು ಜೋಕುಲು ಸ್ಪಷ್ಟ ಮಲ್ಪೊಡಾಪುಂಡು. ಕೇವಲ ಈ ಒಂಜೆ ಪಾತ್ರೆಡು ನಿಕುಲ ವಿಜಯ ಆಪುಂಡು.
ಇಡೀ ಪ್ರಪಂಚಡು ಮನುಷ್ಯನ ಬುದ್ಧಿಡು ಕೃಷ್ಣ ಭಗವಾನ್ ವಚ ಉಂಡು ಏಪ ನಿಖಲು ತೆರಿಪವರು ಅಪಗ ಈ ಪಾತೆರ ಸರಿ ಪಂದು ಪನ್ಪೆರು ಆಂಡ ಏಪ ನಿಖಲ ತರಹ ಅರ್ಥ ಮಲ್ತೊನವರು ಅಪಗ ಬಾಬಾ ಇಂಚಿನ ಕಲ್ಪವಿರೋ ಅವೇ ಸರಿ ಪಂದು ಪನ್ಪೆರು ಯಾನ ಈ ರೀತಿ ಉಳ್ಳೆ ಏನನ್ನು ಏರ್ಲ ತಿರಿಯೋನೇರ ಸಾಧ್ಯ ಇಜ್ಜಿ ಪಂದು ಕೃಷ್ಣೆ ಪಂದ್ರ ಸಾಧ್ಯನೇ ಕೃಷ್ಣನಂತೂ ಮಾತೆರ್ಲ ತೆರಿಯೋನೇರು ಕೃಷ್ಣನ ಶರೀರದ ಭಗವಂತೆ ಪನ್ಪೆರು ಪಂದತ್ತು ಕೃಷ್ಣೆ ಸತ್ಯಗೊಟ್ಟುಪ್ಪೆ ಐದವರ ಅಲ್ಪ ಭಗವಂತೆ ಇಂಚ ಬರ್ಪೆರು ಭಗವಂತೆ ಪುರುಷೋತ್ತಮ ಸಂಗಮೆಗೊಟ್ಟೆ ಬರ್ಪೆರು ಐನೇರ್ದವರ ನಿಖಲು ಜೋಕ್ಲು ಮಸ್ತ್ ಜನರದು ಬರೆಪವನು ಪೋಲೆ ನಿಖಲ ಕೈತಲು ಮಾತೆರ್ನಲ ಅಭಿಪ್ರಾಯದ ಪುಸ್ತಕ ಮುದ್ರಣಾದುಪ್ಪಡು ಐಟು ಮಾತೆರ್ನಲ ಬರವಣಿಗೆ ಎಪ್ಪಡು ಏಪ ಈತು ಮಾತೆರ್ನಲ ಇಂಚ ಬರೆತಿರು ಪನ್ಪುನೇನು ಬೇತಕ್ಲು ತೂನಗ ನಿಖುಲ ಬರೆಪರು ಅಪಗ ನಿಖಿಲ ಕೈತಲು ಮಸ್ತ್ ಜನಕಲ್ನ ಲೇಖನಲು ಬರ್ಪುಂಡು ಗೀತೆದ ಭಗವಂತೆ ಏರು ಮೇಲ್ಪಂಕ್ತಿಡು ಪಂಡ ಮಿತ್ತುಡು ಸಹ ಮಿತ್ತಿದ ಸಾಲ್ಡು ಬರೆದುಪ್ಪಾಡು ಶ್ರೇಷ್ಠಾತಿ ಶ್ರೇಷ್ಠ ಆಯ್ನಾರು ಬಾಬನೆ ಆದೊಲ್ಲಿರು ಕೃಷ್ಣೆ ಅಂತೂ ಶ್ರೇಷ್ಠಾತಿ ಶ್ರೇಷ್ಠ ಹತ್ತು ಪಂದು ಏನನ್ನು ಒರಿಯನ ನೆನಪು ಮಲ್ಪಲೆ ಪಂದು ಕೃಷ್ಣೆ ಪಂದ್ರ ಸಾಧ್ಯ ಇಜ್ಜಿ ಬ್ರಹ್ಮ ಅರ್ಧಲ ಶ್ರೇಷ್ಠರು ಭಗವಂತ ಅತ್ತೆ ಮುಖ್ಯ ಪಾತ್ರನ ಹಿಂದೂ ಆದುಂಡು ಇಂದೆಟ್ಟು ಮಾತೆರ್ನಲ ದಿವಾಲಿ ತನ್ನ ಪಿದ್ದರ್ದು ಪೋಪುಂಡು ಮುಲ್ಪನೆ ಕುಳ್ಳುಲೆ ಪಂದು ಬಾಬಾ ಪನ್ಪುಜೇರು ಸದ್ಗುರುನು ತನ್ನ ಸ್ವಂತ ಅದು ಮಲ್ತೊಂದು ಬೊಕ್ಕ ತಮ್ಮ ಇಲ್ಲಲೆ ಒಪ್ಪುಲೆ ಸುರುಡ್ದಂತು ನಿಕಲ್ನ ಭಟ್ಟಿ ಆದಿತ್ತಂದು ಶಾಸ್ತ್ರೋಡು ಭಟ್ಟಿದ ಪಾತೆರೊಂಡು ಅಂಡ ಒಯ್ಕು ಭಟ್ಟಿ ಪಂದು ಪನೋಡಾಪುಂಡು ಪನ್ಪುನೇನು ಏರ್ಲ ತೆರಿಯೊಂದಿಜೇರು ಭಟ್ಟಿ ಇಟ್ಟಿಗೆದ ದುಪ್ಪುಂಡು ಇಟ್ಟಿಗೆದ ಭಟ್ಟಿಲ ಉಪ್ಪುಂಡು ಇಂದೆಟ್ಟು ಕೆಲವು ಇಟ್ಟಿಗೆಲು ಎಡ್ಡೆ ಪೊತ್ತುಂಡು ಕೆಲವು ಇಟ್ಟಿಗೆಲು ಪಜ್ಜಾದೆ ಒರಿ ಉಂಡು ಮುಲ್ಪಲ ಸಹ ತೂಲೆ ಬಂಗಾರಂತೂ ಇಜ್ಜಿ ಕಲ್ಲು ಮುಲ್ಲುದ ಲೆಕ್ಕ ಉಂಡು ಪರತ್ ವಸ್ತುಗೂ ಮಸ್ತು ಮಾನ್ಯತೆ ಉಂಡು ಶಿವಬಾಬಾ ಬೊಕ್ಕ ದೇವತೆಲೆಗಳ ಮಾನ್ಯತೆ ಉಂಡತ್ತೆ ಸತ್ಯಯುಗೊಟ್ಟು ಮಾನ್ಯತೆದ ಪಾತೆರಣ ಇಜ್ಜಿ ಅಲ್ಪ ಹೂವಿ ಪರತ್ ವಸ್ತುನು ಅನ್ವೇಷಣೆ ಮಲ್ಪುಜಿರು ಅಲ್ಪ ಬಂಜಿ ಜಿಂಜುಡು ನಾಡುನ ಅವಶ್ಯಕತೆನ ಉಪ್ಪುಜಿ ನಿಕ್ಲೆಗ ಅಲ್ಪ ಭೂಮಿನ ಗರ್ಪೋಡು ಪಣದಿಜ್ಜಿ ದ್ವಾಪರದ ಬೊಕ್ಕ ಭೂಮಿನ ಗರ್ತದು ಖನಿಜ ದೆಪ್ಪೇನು ಶುರು ಮಲ್ಪೆರು ಇಲ್ಲುನು ಕಟ್ಟುವೆರು ಒಂತೆ ತಿಕ್ಕುನು ಪಂದಿತ್ತನ ತಿರ್ತುಗು ನಲ್ಲ ಉಂಡು ಪಂದು ತೆರಿವೆರು ಸತ್ಯಗೊಟ್ಟು ನಿಕ್ಲೆಗೆ ಒಯ್ತ ಚಿಂತೆಲ ಉಪ್ಪುಜಿ ಅಲ್ಪಂತು ಬಂಗಾರ ಉಪ್ಪುಂಡು ಇಟ್ಟಿಗೆಲೆ ಬಂಗಾರದ ಜಿಂಜಿದುಪ್ಪುಡು ಕಲ್ಪದ ಪಿರೋಡು ಇಂಚಿನಾದುಪ್ಪುಂಡು ಅವು ನಿಗದಿಯಾದುಂಡು ಅವೇ ಸಾಕ್ಷಾತ್ಕಾರ ಆಪುಂಡು ಆತ್ಮನು ಲೆಪ್ಪೊಡಾಪುಂಡು ಇಂದು ಸಹ ನಾಟಕಡು ನಿಗದಿಯಾದುಂಡು ಇದೆಟ್ಟು ತಬ್ಬಿಬ್ಬಾಪನ ಪಾತೆರೆಜ್ಜಿ ಕ್ಷಣ ಪ್ರತಿಕ್ಷಣ ಪಾತ್ರ ಅಭಿನಯ ಮಲ್ಪೊಡಾಪುಂಡು ಐದು ಬೊಕ್ಕ ಮರೆಯಾದು ಬುಡ್ಪುಂಡು ಇಂದು ವಿದ್ಯೆಯಾದುಂಡು ಭಕ್ತಿ ಮಾರ್ಗೊಡಂತು ಮಸ್ತ್ ಚಿತ್ರಳುಂಡು ಈ ನಿಕ್ಲ ಚಿತ್ರ ಮಾತಲ ಅರ್ಥ ಸಹಿತವಾದುಂಡು ಅರ್ಥ ಇಜ್ಜಂದಿನ ಓವಿಯ ಚಿತ್ರ ಇಜ್ಜಿ ಓಡೆ ಮುಟ್ಟ ನಿಖಲು ಸ್ಪಷ್ಟವಾದ ತೀರಿಪವಜರು ಅಡೆಮುಟ್ಟ ಇನ್ನೇನು ಏರ್ಲ ತೀರಿವನೇರು ಸಾಧ್ಯ ಇಜ್ಜಿ ತೀರಿಪವನಾರು ಬುದ್ಧಿವಂತ ಜ್ಞಾನಪೂರ್ಣ ಒರಿಯೇ ಬಾಬಾ ಅದುಲ್ಲಿರು ಇತ್ತೆ ನಿಕ್ಲಿಗೆ ಈಶ್ವರ್ಯ ಮತ ತಿಕ್ಕೊಂಡು ಇತ್ತೆ ನಿಖಲು ಈಶ್ವರ್ಯ ಮನೆತನ ಅತ್ತಂಡ ಈಶ್ವರ್ಯ ಕುಲದಕ್ಕಲಾದುಲ್ಲರು ಈಶ್ವರ್ಯ ಬತ್ತದು ಮನೆತನವನ್ನು ಸ್ಥಾಪನೆ ಮಲ್ಪಿರು ಇತ್ತೆ ನಿಕ್ಲಿಗೆ ರಾಜದಾಲ ಇಜ್ಜಿ ರಾಜಧಾನಿ ಇತ್ತನು ಅಂಡ ಇತ್ತೆಜ್ಜಿ ದೇವಿ ದೇವತೆನ ಧರ್ಮ ಖಂಡಿತವಾದಲ ಇತ್ತನು ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿ ಇತ್ತನತ್ತೆ ಗೀತೆಡ್ದು ಬ್ರಾಹ್ಮಣ ಕುಲಾಲ ಆಪುಂಡು ಸೂರ್ಯವಂಶಿ ಚಂದ್ರವಂಶಿ ಕುಲಾಲ ಆಪುಂಡು ಬಾಕಿ ಬೊಕ್ಕ ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ ನಿಖಲು ಜೋಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯವನ್ನು ತೆರಿಯೊಂದರು ಮಹಾಪ್ರಳಯ ಆಪುನು ಪಂದು ಸುರುಕು ತೆರಿಯೊಂದರು ಪ್ರಳಯಡ್ದು ಬೊಕ್ಕ ಸಾಗರುಡು ಆಳದ ಮಿತ್ತು ತೇಳಿದು ಬರ್ಪುಂಡು ಪಂದು ದೊಜ್ಪವೆರು ಸುರುಕಾದು ಶ್ರೀಕೃಷ್ಣನೇ ಬರ್ಪೆತ್ತೆ ಒರಿ ಲೆಕ್ಕನೆ ಒವ್ವೆ ಸಾಗರದ ಮಿತ್ತು ಬರ್ಪುಜಿ ಈತೆ ನಿಖಲು ಜೋಕ್ಲೆಗೆ ಮಸ್ತ್ ಎಡ್ಡೆ ತಿಳುವಳಿಕೆ ಬೈದನು ಏರು ಆತ್ಮಿಕ ವಿದ್ಯೆನು ಮಸ್ತ್ ಎಡ್ಡೆ ಓದುವಿರೋ ಅಕ್ಲೆ ಖುಷಿ ಉಪ್ಪುಂಡು ಏರು ಎಡ್ಡೆ ಓದುವಿರೋ ಅಕುಲೆ ಪಾಸ್ವಿತ್ತ ಅನಾರಾಪೇರು ಒಂಚು ವೇಳೆ ಏರ್ನೊಟ್ಟಿಗೆ ಅಂಡಲ ಮನಸ್ಸಿತ್ತಂಡ ವಿದ್ಯಾಭ್ಯಾಸದ ಸಮಯಡ್ಲ ಅಕುಲೆ ನೆನಪುಗೆ ಬರೋಪೇರು ಬುದ್ಧಿಲ ಅಡೆಗೆ ಪಿದರ್ದು ಪೋಪುಂಡು ಐನೆರ್ದವರ ಏಪ ಅಂಡಲ ಬ್ರಹ್ಮಚರ್ಯಡೆ ವಿದ್ಯಾಭ್ಯಾಸ ಮನ್ಪೊಡಾಪುಂಡು ಮುಲ್ಪ ನಿಖಲು ಜೋಕ್ಲಿಗೆ ತಿರಿಪೋಡಾಪುಂಡು ಒರಿ ಬಾಬನ ವಿನಃ ಬೊಕ್ಕ ಮಾತೆಟ್ಲ ಬುದ್ಧಿ ಪಾಯರಬಲ್ಲೆ ಅಂಡ ಬಾಬಾ ಗೊತ್ತುಂಡು ಮಸ್ತ್ ಜನಕ್ಕೂ ಪರತು ಪ್ರಪಂಚ ನೆನಪಿಗೆ ಬರೋದುಪ್ಪುಂಡು ಬೊಕ್ಕ ಮುಲ್ಪ ಕುಲ್ದಿತ್ತಿಂಡಲ ಸಹ ಕೇರ್ನನೆ ಇಜ್ಜಿ ಭಕ್ತಿ ಮಾರ್ಗೋಡ್ಲ ಇಂಚಿನಕ್ಲು ಉಪ್ಪೇರು ಸತ್ಸಂಗೋಡಿತ್ತಿಂಡಲ ಸಹ ಬುದ್ಧಿ ಅಲ್ಪ ಮುಲ್ಪ ಬಲ್ತೊಂದುಪ್ಪುಂಡು ಇಂದು ಅಂತೂ ಮಸ್ತ್ ಮಲ್ಲ ಪರೀಕ್ಷೆ ಆದುಂಡು ಕೆಲವರಂತೂ ಮುಲ್ಪನೆ ಕುಲ್ದಿತ್ತಿಂಡಲ ಸಹ ಕೇಂದಲಕ್ಕೆ ಏನಂದಿಲಕ್ಕೆ ಒಪ್ಪೇರು ನಲ್ಲ ಕೆಲವು ಜೋಕುಲಿಗೆ ಖುಷಿ ಆಪುಂಡು ದುಂಬು ಖುಷಿ ಇಟ್ಟು ತುಂಬ್ಕೊಂದುಪ್ಪೇರು ಬುದ್ಧಿ ಯೋಗ ಬಾಬನ ಜೊತೆ ಇತ್ತಂಡ ಅಂತ್ಯಮತಿ ಸೋಗತಿ ಆಪುಂಡು ಇಂದಕ್ಕಾದು ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪೊಡ ಆಪುಂಡು ಮುಲ್ಪ ಅಂತೂ ನಿಕ್ಲಿಗೆ ಮಸ್ತ್ ಧನ ತಿಕ್ಕೊಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ
ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿಜಯಮಾಲೆದ ಮನಿಯೇರೆ ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪೊಡಾಪುಂಡು ಮಸ್ತ್ ಮಧುರ ಆದುಪ್ಪೊಡಾಪುಂಡು ಶ್ರೀಮಂತಲ ಕನ್ನಡ ಪೊಡಾಪುಂಡು. 2. ಯೋಗನೆ ಸುರಕ್ಷಾ ಕವಚ ಆದುಂಡು ಐನಿರದವರ ಯೋಗ ಬಲವನ್ನು ಜಾಸ್ತಿ ಮಲ್ತೊನಡಾಪುಂಡು ಆತ್ಮಾಭಿಮಾನಿಯರ ಸಂಪೂರ್ಣ ಪ್ರಯತ್ನ ಮಲ್ಪೊಡಾಪುಂಡು. ವರದಾನ ವಿಶೇಷ ಶಬ್ದದ ಸ್ಮೃತಿತ ಮೂಲಕ ಸಂಪೂರ್ಣತೆಯ ಗುರಿಯನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ಸ್ವಪರಿವರ್ತಕ ಭವ. ಸದಾ ಇಂದು ಸ್ಮೃತಿ ಟುಪುಲಿ ಯಾನು ವಿಶೇಷ ಆತ್ಮ ಆದುಲ್ಲೆ ವಿಶೇಷ ಕಾರ್ಯಗಾದ ನಿಮಿತ್ತ ಆದುಲ್ಲೆ ಬೊಕ್ಕ ವಿಶೇಷತೆಯನ್ನು ತುಜ್ಪವನಂಚಿನ ಆದುಲ್ಲೆ ಈ ವಿಶೇಷ ಪನ್ಪುನ ಶಬ್ದನು ವಿಶೇಷವಾದ ನೆನಪು ದಿವನ್ಲೆ ಪಾತೆರ್ನವಲ ವಿಶೇಷ ತೂಪ್ನವಲ ವಿಶೇಷ ಮಲ್ಪನವಲ ವಿಶೇಷ ಯೋಚನೆ ಮಲ್ಪನವಲ ವಿಶೇಷ ಪ್ರತಿ ಪಾತೆರುಳ್ಳ ಈ ವಿಶೇಷ ಪನ್ಪುನ ಶಬ್ದ ಕನಪನದವರ ಸಹಜವಾದ ಸ್ವಪರಿವರ್ತಕರಿದ್ದು ವಿಶ್ವ ಪರಿವರ್ತಕಾದ ಉಡ್ಪಾರು. ఒక వాహ ಸಂಪೂರ್ಣತೆಯನ್ನು ಪ್ರಾಪ್ತಿ ಮಲ್ತೊನ್ನ ಲಕ್ಷ್ಯ ದಿವನವರು ಆ ಗುರಿನ ಸಹಜವಾದ ಪ್ರಾಪ್ತಿ ಮಲ್ತೊನ್ನವರು. ಸ್ಲೋಗನ್ ವಿಘ್ನೋರ್ದು ಗಾಬರಿಯಾಪನ ಬದಲೈನ ಪೇಪರ್ ಪಂದ ತೇರಿದು ಪಾರು ಮಲ್ಪಲೆ ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ಕೊರ್ಪನ ಸೇವೆಯನ್ನು ಮಲ್ಪಲೆ ಇತ್ತೆ ಮನಸ್ಸದ ಗುಣಮಟ್ಟವನ್ನು ಹೆಚ್ಚ ಮಲ್ತೊನ್ಲೆ ಅಪಗ ಗುಣಮಟ್ಟ ಆತ್ಮ ಕೈತಲು ಬರ್ಕೊಂಡು ಇಂದೇಟು ಡಬಲ್ ಸೇವೆ ಉಂಡು ಸ್ವಯಂ ರೀತಿದು ಬೊಕ್ಕ ಬೇತೆಕಲ್ ನಾವು ಸ್ವಯಂಗ ಬೇತೆ ಪರಿಶ್ರಮ ಮಲ್ಪನ ಅವಶ್ಯಕತೆ ಇಜ್ಜಿ ಪ್ರಾರಬ್ಧ ಪ್ರಾಪ್ತಿ ಉಂಡು ಅಂಚನೆ ಸ್ಥಿತಿ ಅನುಭವ ಆಪುಂಡು ಈ ಸಮಯದ ಶ್ರೇಷ್ಠ ಪ್ರಾರಬ್ಧವಾದುಂಡು ಸದಾ ಸ್ವಯಂ ಸರ್ವ ಪ್ರಾಪ್ತಿ ಸಂಪನ್ನಾದುಳ್ಳರು ಬೊಕ್ಕ ಮಾತೆರಲ ಸಂಪನ್ನಾದು ಮಲ್ಪರು. ಅಚ್ಚ ಓಂ ಶಾಂತಿ.